ಎನ್ನ ಕಂಡನ ಸ್ವಭಾವ ಎಂಚಿನ ಪೊಗ್ಗುನೇಟ ಮಾತ್ರ ಆರೊಂಜಿ ಗಾಂಧಿ ಅದು ಉಪ್ಪೇರು ಬುಕ್ಕ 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 ಲೇಟ್ ಆದ ಬುದ್ಧಿನ ತೋಜ ರೆಸ್ಟೋರೆಂಟ್ ಪುಡ್ಯಾರು ಅರು ವಿಚಿತ್ರ ಕ್ಯಾರೆಕ್ಟ್ರಿ ಇನ್ನು 12 ಗೊತ್ತ ಪರ್ಜಿನ ಮರ್ಪುಣ್ಣೆ ಹೆಜ್ಜೇರು ಡ್ರಿಂಕ್ಸ್ ಮಂತುಂಡ ಇಡೀ ಒಟಾರ ಬಿಲ್ಡಿಂಗ್ ನೆರೆಕರದ ಪೂರೇ ರೇಖಲೆ ಗೊತ್ತಾಪಲೇಕ ಅಪ್ಪಗೆ ಎಂಕ್ಲೆಗೆ ದಾನೆ ಅಪ್ಪಡು ಬಂಡ ಎಂಕ್ಲೆಗೆ ಒಂಜಿ ಮರ್ಯಾದೆ ಕೊರ್ಪೇರು ಜನಕುಲು ಬೇರೆ ಅಪರೂಪಗೊರ ಇಂಚಿನ ಮನ್ಪುಣಂದು ಐಸ್ ಹತ್ತುಗುಂಡತೆ ಲಡೈ ಇಲ್ಲಾಡು ಅಂಚಾದ ಒಂಜಿ 3 ವರ್ಷ ಹಿಡ್ದು ಬುಕ್ಕ ಅರು ಡ್ರಿಂಕ್ಸ್ ಡೇ ತೀರ್ನಿ ಒಂಜಿ ದಿನ ಇಲ್ಲಡು ಲಡಾಯಂಡ್ ಎನ್ನ ಮಗ ಕ್ಲಾರಿಗ್ಲ ಲಡಾಯಂಡ್ ಅರು ಬೇಜಾರಡು ಕುಡ್ಲಕ್ಕೆ ಬತ್ತೇರು ಬಾಯಿಗೆ ನೀರಿಜ್ಜಂದೆ ಮಾರ್ಗುಡುಗುರು ಸೈತೇರು ಆರ್ನೊಂಜಿ ದುರಂತ ಮರಣ ಎನ್ನ ಕಂಡನೆನ ಕೆಲದ ಫ್ರೆಂಡ್ಸುಲು ಮಾತು ಅಪಗ ತುಲೆ ಅಪಗ ಕೆಲದ ಫ್ರೆಂಡ್ಸುಲು ಯಾನು ರಾಂಗ್ ನಿನ್ನೀರು ಎಂಕ್ ಫೋನ್ ಹುಡು ಕೆಲದ ಕ್ಲೈನೆ ಬಂಡಿನಿ ಪಂಡ ಇಲ್ಲದೊಲೆ ನಡಪುನ ಕತೆ ನಡತದನ ಕತೆ ಇಂಚಿ ನಾನು ಎಂಕ್ಲೆಗೆ ಮಾತ್ರ ಗೊತ್ತು ಅಂಡ ಬುಕ್ಕ ಮರಣ ದೆಪ್ಪ ಎಂಕ್ಲೆಗೆ ಗೊತ್ತಾಂಡಿ ಎಂಕ್ಲು ಬತ್ತ ಊರುಗು ಮರಣ ಪುರ ಎಂಕ್ಲು ಉಂತುದು ಯಾನಿಯನ ಜೋಕ್ಲು ಉಂತುದೇ ಅರಣ ಮರಣನುದೇ ಐಕ್ ಬೋಡಪ್ಪನ ವ್ಯವಸ್ಥೆ ಪುರ ಮಂತ ಐಡ್ದು ಬುಕ್ಕ ಎನ್ನ ಜರ್ನಿ ಅಂಚನೆ ಇತ್ತಂಡು ಎನ್ನ ಪಪ್ಪ ಐಕ್ ದುಂಬೆ ತೀರ್ದಿತ್ತೇರು ಎನ್ನ ಕಂಡನಿ ತೀರುಣಿಕ ದುಂಬೆ ಎನ್ನ ಪಪ್ಪ ತೀರಿಯರು ಎಂಚಿನನೆ ಅವಡು ಮಂಜು ಆ ಬಡತನಡು ತಿನಿಯರ ಗತಿ ಇಂಕ್ಲಿಗೆ ತಿನಿಯರ ಇಜ್ಜಿಂಡಲ್ಲ ಆಣಿ ಇತ್ತನ ಆ ಖುಷಿ ಇನಿ ದೇವಿರ ಮಾತ ಕೊರ್ತೇರು ನೆಮ್ಮದಿ ಇಜ್ಜಿ ಬಟ್ ದಾಯಿಗಂದು ಗೊತ್ತಿಜ್ಜಿ ಆಣಿ ಎಂಕ್ಲು ಖುಷಿ ಮಸ್ತ್ ಹ್ಯಾಪಿ ಆದಿತ್ತ ದಾಲ ಇಜ್ಜಂದು ಪುಣಗ ಇತ್ತೆ ಮಾತಲ್ಲ ಉಂಡು ನೆಮ್ಮದಿ ಇಜ್ಜಿ ಬಟ್ ಯಾನು ಪೂರ ಕುಗ್ಗುದು ಪೋಯಿನೇಪ ಗೊತ್ತಾ ಎನ್ನಮ್ಮ ತೀರ್ನೆಡು ಬುಕ್ಕ ಎಂಕ್ ಎನ್ನ ಎಂಕ್ ನಿಜವಾದ ಎನ್ನ ಪೊಪ್ಪಡ ಮಸ್ತ್ ಪ್ರೀತಿ ನಿಜ ಅದು ಅಮ್ಮಡ ಆತ ಪ್ರೀತಿ ಅತ್ತೆಂಕ್ ದಯಬಣ್ಣ ಎಂಕ್ ಉಯ್ಯಪಲ ಅಮ್ಮಗಲ ಎಂಕ್ಲ ಲಡೇ ಜಾಸ್ತಿ ಎನ್ನ ಕಣ್ಣನಿ ತೀರ್ನಗಲ ಎನ್ನ ಆತ ಒಂಟಿತನ ಆತಜಿ ಎಂಕ್ ಪೊಪ್ಪಪ್ಪೋ ತೀರ್ನಗಲ ಆತಜಿ ಬಟ್ ಎನ್ನ ಅಮ್ಮ ತೀರ್ದ 4 ವರ್ಷ ಅಂಡಿ ಇನಿಕ್ಕಲ ಉಂಡತೆ ಆ ಇವೇನು ಎನ್ನೆರನೇ ಸಾಧ್ಯ ಯಾನು ಫುಲ್ ಕುಗ್ಗುದು ಪೋಯಿನಿ ಅನ್ನಮ್ಮ ತೀರ್ನೆಡು ದುಃಖ ಎಂಕ್ ಬಲನೇ ಎನ್ನಮ್ಮ ಐಕೇತೆ ಏರ್ಲ ಬುಡ್ಚಿ ಏರಡ ಪಾತಿರ್ನಲ ಬುಡ್ಚಿ ವಾ ಇಂಟ್ರ್ಯೂಲ ಬುಡ್ಚಿ ವಾ ಅಂದುಲ ಏರೆಗ್ಲ ತಿಕ್ಕುಣಲ ಬುಡ್ಚಿ ಒಂಜಿ ಲೆಕ್ಕೋಡಿ ಅನು ಮಾತೆರಡ್ಲ ದೂರ ಆಯರ ಕಾರಣಲ ಉವೆ ಒಂಟಿಯಾದೇ ಉಪ್ಪುಗಂದೆ ಆಸೆ ಆಯ್ನೆಂಗೆ ಇತ್ತೆಲ್ಲ ಅಂಚನೆ ಇತ್ತೇನು ಒಂಜಿ ಮುರಾಣಿ ಅನು ಎತೋ ವರ್ಷ ಹಿಡ್ದು ಬುಕ್ಕ ಯಾನು ಜೇಪಿನ ಮದ್ಮೇಡು ತೋಜಿನಿ ಮಾತೆರೆಗ್ಲ ಎಂಗೆ ದೀಪಕರೈ ಒಂಜಿ ನಾಟಕ ಉಪ್ಪುಣಗ ಬಂತೆ ಶೋಭಕ ಓಲ್ಲೇರು ಇಂದೇ ಗೊತ್ತಿಜ್ಜಿ ಏರೆಗ್ಲ ಮಾತೆರ್ಲ ಮರತ್ತಿದ್ದೇರು ಶೋಭಕನ ಇತ್ತೆ ಊರುಡುಪ್ಪುಣಗಲ ಶಾರದಾ ಆರ್ಟ್ಸ್ ಯಾನು ಕೆಲವುದ ವರ್ಷ ಇತ್ತೆ ಆ ಟೀಮುಡಿ ಯಾನು ತುಳು ರಂಗಭೂಮಿಯಿಂದ ಯಾನು ಪಾತ್ರ ಮಂತನ ಟೀಮ್ ಅವು ಶಾರದಾ ಕಲಾಡ್ಸ್ ಐಡ್ದು ಬುಕ್ಕ ಕೆಲದಕ್ಕಲ ಟೀಮುಡು ಮಾತ ಮಲ್ತದೆ ಈಜಿ ಅಪಗ ಮೂಲೆ ಇತ್ತೆ ಎಂಕ್ಲೆ ಕಂಪೆನಿ ಮಸ್ತ್ ಲಾಸ್ಡ್ ಬುರುಂಡು ಲಾಸ್ಟ್ದು 25ನೇ ವರ್ಷ ನಂದಿಕೇಶ್ವರನು 25ನೇ ವರ್ಷ ಟೌನ್ ಹಾಲ್ಡ್ ಎಂಕ್ಲು ಗ್ರ್ಯಾಂಡ್ ಅದು ಮಲ್ತ ಎಂಕ್ಲು ಕಂಪೆನಿ ಉಂತಾವಣೆಂದೆ ಡಿಸೈಡ್ ಮಲ್ತ ಪೊಪ್ಪ ಪನೊಂದೇ ಇತ್ತೇರು ಬೊಡ್ಚಿ ನಿಕ್ಲೆಗೆ ಆಪುಜಿ ಯಾನು ಕೊಣೊತ್ತೆ ಈ ಸಂಸ್ಥೆನ ಬಡ್ಡದ ನಿಕ್ಲೆಗೆ ಆಯರ್ನೇ ಒಂದು ದಿತ್ತೇರು ಅಂಚನೆ ಆಂಡ್ ಬುಕ್ಕ ಬಂಜಿದ ಪಾಟಿಗೆ ಮನ್ಪೊಡತೆ ನಾನು ಶಾರದಾ ಕಲಾಡ್ಸ್ಗೆ ಸೇರಿ ಐಟು ಒಂಜಿ ಒಂತೆ ವರ್ಷ ಕೆಲವುದ ವರ್ಷ ಆ ಟೀಮುಡಿ ಅನ್ನೋ ಒಂಜಿ ಜರ್ನಿ ಇತ್ತಂಡು.